ಬನ್ನಿ ನಾಯಿ ಬನ್ನಿ. ಈ ಸರ್ತಿ ಕುಕ್ಕು ಕನ್ನಡ ತುಯ್ಯರೆಜ್ಜಿ ಅಂಗಡಿ ಕನ್ನೋಡಾತೆ ಇಂದೇನು ತಿನ್ನರಪ್ಪ ನಾನು. ಮಲ್ಲ ಗುಡ್ಡೆ ಅಲ್ಪೊಂಜಿ ರಕ್ಕಸ್ ಎತ್ತನಿಗೆ ಮಲ್ಲ. ಏ ಪಾಯಾರನ್ನ ಇರು ಕುಕ್ಕು ಈ ಸರ್ತಿ ಆವಲಿಯಾ ಪೆಲಕಾಯಿ ಓ ಒಂಜಿ ಪರಂದುದುಂಡು ಪರಿಮಳ ಆತ್ನಿಂಕ್. ಹಾಯ್ ಗಾಯ್ಸ್, ಯಾನ್ ಒಂಜಿ ವ್ಲಾಗ್ ಮಂತೆ ತಾಯಿನ ಅಡೆಗೆ ಎನ್ ಮಂತೆ ದಯಪಂಡ ಉದ್ದಾಪುನ ವಿಡಿಯೋ ಐಕ್ ಇತ್ತೆ ಯಾನ್ ಡೈಲಿ ವ್ಲಾಗ್ ಪಾಡೊಂದುಲ್ಲ ತಾ ಎಂಕ್ ಏಪಲ ವಿಡಿಯೋ ಓಲ್ತು ತಿಕ್ಕೊಂಡು ಐಕ್ ಯಾನ್ ಅರ್ಧ ಅರ್ಧ ಮಂತ್ ಪಾಡ್ನಿ. ಮತ್ತೆಲ್ಲ ತೂಲೆ ಅಂಚನೆ ಲೈಕ್ ಮಂತ್ಲೆ. ಯಾನ್ ಇಲ್ಲದಾನೆ ಜಾಸ್ತಿ ಇತ್ತೆ ವಿಡಿಯೋ ಮಂತೊಂದಿಪ್ಪುನಿ, ಔಟ್ ಸೈಡ್ ಕಮ್ಮಿ ದಾಲ ಪೋಂದಿಜ್ಜಿ. ಅಂಚ ಆ ಬ್ಲಾಗ್ ಸ್ಟಾರ್ಟ್ ಮನ್ಪುಗ ಬಲೆ ಪೋಯಿ. ಅಪ್ಪ ಬೆಜಕ್ರ ಪತಿ ಎಲ್ಲಿದ್ಯಪ್ಪ ಉರುವಾಪನೆಕ್ ಜೈದಿನ್ ಬೆಜಕ್ರದಿನ್ ಜಾನಿ ಉಂಡು ಅನಾಲು ಇಂಚಿ ಯಾನ್ ಲೆತ್ತನ ಬರ್ಪಲ್ ಮಾತ್ರ ಅವೊಂಜಿ ಖುಷಿತ್ತ ವಿಷಯ. ಬಲ ಬಲ ಮಂಚಿ ಹೋಯ್ ಗುಡ್ಡೆಗೆ ಹೋಯ್ ಬಲ. ಬನ್ನಿ ನಾಯಿ ಬನ್ನಿ, ನಾವು ಗುಡ್ಡೆಗೆ ಹೋಗುವ. ಆ ಎಂಕ್ ಅಲ್ಪ ಒಂಜಿ ಜಿಲ್ಲಕ್ ಪಾರಂಡು ಇಂಚಿ ಬಲ ಅಡೆ ಮುಟ್ಟ ಬಲ ಏನಾನ ಅಡೆ ಮುಟ್ಟ ಬುಡ್ಲ. ಎಂಕ್ ಉರುವಾಪುಂಡು ಇಜ್ಜಿನ ಪೋಡಿಗೆ ಆಪುಂಡು ಗುಡ್ಡೆಡೆ ಬಾರೆ. ಪಿಂಕಿ ಪೋಡಿಗೆ ಆಪುನೆಕ್ ಎಂಕ್ ಬತ್ತಲು. నేను ಒಂಜಿ ಪನ್ನಿ ಬದುಲಾನ್ ಬೇಕಿ ಎಂಕ್ ಏಪಲ ಬಾಡಿ ಗಾರ್ಡ್. ಬಲ ಧೂಳು ದೊಂಕೊಂದು ಪೋ ಇಲ್ಲ ಮಣ್ಣು ಮಂತ್ ಬಾಡ್ ಬೊಕ ಒರೆ ಸೆರೆ ಉಲ್ಲತ್ತ ಇಲ್ಲಲು ದುಂಬು ಬೋರ್ಚಿ ಎನ್ನ ಪಿರೋಡ್ ಬರೋಡಿ. ಹಾಂ ದುಂಬುಡ್ದೆ ಪೋ. ಹಾಂ ಹಾಂ ಪಿರೋಡ್ದೆ ಅರ್ಪಣ ಬಲ ಕುಡಿ. ವಾಕಿಂಗ್ ಸಪೂರ್ ಎತ್ತಾಳು ಫಸ್ಟ್ ಪಿಂಕಿ ತೆಂತ ತೋರಾತಾಳು ಏನ ಲೆಕ್ಕ. ಯಾನ್ ಪಿರ ಸಪೂರ ಆತೆ. ಮುಲ್ಪ ಒಂಜಿ ಕುಕ್ಕುದ ಮರ ಉಂಡು. ಪೋಯ್ ಸರ್ತಿ ಕುಕ್ಕಿತ್ತೇನೆ, ಈ ಸರ್ತಿ ಇಜ್ಜಿ. ಈ ಸರ್ತಿ ಕುಕ್ಕು ಕನ್ನಡ ತುಯ್ಯರೆಜ್ಜಿ ಅಂಗಡಿ ಕನ್ನೋಡಾತೆ. ಗೋಂಕುಲ ಆತಿಜ್ಜಿ ಮಾರ. ಕೆಲವರು ನಕ್ಲಿಲ್ಲಲ್ಲಿ ಗೋಂಕಂಡಲ ಆತನು ಎಲ್ಲೆಲ್ಲಿ ಉಂಡು ಪೂ ಮಾತ ಪೋತುಂಡು ಇತ್ತೆ. ಈತ್ ಬಣ್ಣಾನೆ ಇಂಕ್ ಬಚ್ಚಿನ್. ಹ್ಞೂ ಇಂದೇನು ತಿನ್ನರಪ್ಪ ನಾನು. ಎಲ್ಲಿಯ ಪೂ ಮಾತ ಪೋತುಂಡ ಎಲ್ಲೆಲ್ಲಿಯ ಗೋಂಕು ಕೊಯ್ಕನ ಸುನ್ಯಾ ಒಂದದ ಕೈಟ್ ಒಂಜಿ ಕೊಯ್ಯೆ ಅಲ್ಲೇ ಜಿಂದು ಯಾನ್ ಬೇತಕ್ಲ ಗುಡ್ಡೆಡ್ ಕಂಡಿನತ್ತು. ಎಂಕ್ಲಾನೇ ಬೀಜದ ಮರ ತಿನ್ನೇರಪ್ಪ ನಿನ್ನ ಬೊರ್ಚಿ ಬೊಕ ಪೂರ ಬಾಯಿ ಪೊತ್ತುದೇ ಪೋವು. ಎನ್ನ ಬಾಡಿ ಗಾರ್ಡ್ ಎದುರು ಪೋತಾಲ್. ಎನ್ನ ಪಿರಾಡ್ ಬಾರಡು ದೇಯಿ ಆಲ್ತ ಅಡೆ ಮುಟ್ಟಲ ಬರ್ಪದಾಂಡು. ಯಾನ್ ಪನ್ನೆಕ್ ಅಡೆ ಮುಟ್ಟ ಬರ್ಪನ ಅವಳು ನಾಯಿಂಡು ತುಚ್ಚಿನ ಮಿನಿ ಇಜ್ಜ. ಅವಳ ಅವಳ ಫ್ರೆಂಡ್ ಮಸ್ತ್ ಕ್ಲೋಸ್ ದಾಲ ಮನ್ಪಂದು ಆಂಡ ಬೊರ್ಚಿ ಪೋಪುನ ಅಭ್ಯಾಸ ಆಪುಂಡು ಬೊಕ. ತುಲೆ ಏತ್ ಮಲ್ಲ ಗುಡ್ಡೆನು, ಫುಲ್ಲು ಗುಡ್ಡೆನಿ. ಹ್ಞೂ ಫುಲ್ಲು ಗುಡ್ಡೆ, ನಡುಟೊಂಜಿ ಮಾರ್ಗ ಗುಡ್ಡೆನೆ. ನಿಕ್ಲೆ ಒಂಜಿ ಕತೆ ಗೊತ್ತುಂಡಾ? ಒಂಜಿ ಮಲ್ಲ ಗುಡ್ಡೆ ಇತ್ತಿನ್ಗೆ. ಮಲ್ಲ ಪಂಡ ಈತ್ ಮಲ್ಲ ಅತ್ತು, ಮಲ್ಲ ಗುಡ್ಡೆ. ಅಲ್ಪೊಂಜಿ ರಕ್ಕಸೆ ಇತ್ತನ್ಗೆ ಮಲ್ಲ. ಆ ರಕ್ಕಸೆ ಬೊರ್ಚಿ ನಿಕ್ಲೆ ಪೋಡಿಗೆ ಅಂಡ ಬೊರ್ಚಿ ಬೊರ್ಚಿ ಪನ್ಪುಜೆ. ರಕ್ಕಸೆ ಎತ್ತು ಪಿಲಿ ಸಾದಿ ತತ್ತನ್ನು ನಿನ್ನ ಐಟೆತ್ತು. ಓ ದೇವರನೆ, ಆ ಲೈಟ್ ತಿರ್ತೆ ಪೋಯಿನಿ ಶಾರ್ಟ್ ಕಟ್ ಬೇರೆ ಆಪುಂಡು ನೆಟೆ ಪೋಡು ನಿಜವಾದ. ಯಾನ್ ಇಲ್ಲಡೆ ಗಾಡಿ ಕನಾವಡು ಅಂಡ ಈ ರೋಡ್ಡೆ ಕನಾವಡು. ನಿಕ್ಲೆ ಎಂಚ ತೂಪವ ಎಂಚ ಉಂಡು ಎಂಕ್ಲ ಡೌನ್ ಉಂಡು. ಎಂಕಾಪುಜಿ ಕನಾರ ಗಾಡಿ ಆತು ಡೌನ್ ಹೊರಬೂರ್ದಿ ಆವೆಂಕ್ ಅರ್ಧರ್ಧಕ್ಕ ಸಾರಿ ಉಂಡು ರೋಡು ಇಲ್ಲಡೆ ಮುಟ್ಟ. ಫಸ್ಟ್ ಅಲ್ಪರ್ದು ಬರೋಡತ್ತ ನಮ್ಮ ಐಟೇನೆ ಡೌನ್ ಮಸ್ತ್ ಧೂಳುಲುಂಡು ಮಸ್ತ್ ಧೂಳುಡು ಮೀಯೋಲಿ ಅಂಚಾತು. ಪಿಂಕ್ ಇಜ್ಜಾಲು ಓಡೆ ಓಡೆ ಪೋಯಿಟ್ಟೆ ಪೋಯಾಲ ಗೊತ್ತಿಜ್ಜಿ. ಎನ್ನ ಬೆರಿಯೆ ಬತ್ತದು ಏನಾರ್ದು ಎದುರು ಪೋದು ಓಡೆ ಪೋಯಾಲಂದು ಇಜ್ಜಿ. ನೆಟ್ ಜಾರ್ ಬಂಡಿದ ಲೆಕ್ಕ ಜಾರೋ ಒಂದು ಪೋಲಿ ಧೂಳು ತುಲೆ ನಿಂಚ ಉಂಡು ಡೌನ್ ಇಂಚ ಡೌನು ನೆಲ ಗುಡ್ಡೆನೆ ಇಂಚ ಡೌನು ಪಿಲಿತ್ತ ಪಜ್ಜೆ ಪಿಲಿತ್ತ ಪಜ್ಜೆ ಅತ್ತ ನಾಯಿದ ನಾಯಿಲ್ನ ಸವಾರಿ ನೆಟೆ ಪೋತುನು ಇಲ್ಲಿ ಧೂಳ್ದು ಪವೆ ಹ್ಞೂ ಹಾಂ ಇತ್ತೆ ಬೂರಿದೆ ಮಾರೆ ಯಾನ್ ಇತ್ತೆ ಜಾರ್ದು ಬೂರಿದೆ ಕೆಸರ್ಕ್ ಕಾರ್ದಿಲ್ಲ ಕಪ್ ನೆಟೆ ಒಂಜಿ ಉಚ್ಚು ಪೋತುನು ಎಲ್ಯ ಈತ್ ಬರಡು ಈತ್ ಡೌನ್ ಉಂಡು ಈತ್ ಡೌನ್ ಎಡ್ಲ ಜಾಸ್ತಿ ಉಂಡು ಅಲ್ಪ ಸ್ಟಾರ್ಟ್ ಆಪ್ ಇಂಚ ಬನ್ನಾಗ ಏಸೋ ಕಾರ್ ದೆಕೊಂಡ್ ಬೈದೆ ಇತ್ತೆ ಸೋಕು ಪಾಲಿಶ್ ಕೊರ್ಲೆ ಕಾಣ್ ಈ ಮರಟ್ ಒಂಜಿ ರಡ್ಡ್ ದಿಕ್ಕಿಡ್ ಕುಕ್ಕುದ ಪೂ ಇತ್ತೆ ಪೋತುಂಡು ಏಪ ಆಯರನ್ನ ಇರು ಕುಕ್ಕು ಈ ಸರ್ತಿ ಆವಲಿಯಾ ಕೆಲವು ದಿಕ್ಕಿಡ್ ಕುಕ್ಕು ಆದಾತುಂಡು ಇದಿತ್ತು ಮಲ್ಲ ಮಾತ ಐಟ್ ಇತ್ತೆ ಪೂ ಪೋಪುಂಡು ಅವಲ ಜಾಸ್ತಿ ಇಜ್ಜಿ ರಡ್ಡ್ ಮುಲ್ಪ ದಾದ ಬರೆತ್ತೀರು ಪಂಡ ಗೋ ಸ್ಲೋ ಮೆಲ್ಲ ಪೋಡಿಗೆ ಯಾನ ಮೆಲ್ಲ ಪೋಪೆ ನೆಟೆ ಒಂಜಿ ಕುಕ್ಕು ಬೂರ್ದು ಚೀ ಎಡ್ಡೆಜ್ಜಿ ಯಾನು ಫಾರ್ಮ್ ಪದಂ ಬತ್ತಿ ನಾವು ಪಂಚಾಯತಿಗೆ ಒಂಜಿ ಫಾರ್ಮ್ಗು ಅಮ್ಮನ ಹೆಬ್ಬೆಟ್ಟು ಪಾರ್ದು ಕೊರ್ರೆಂಡು ಕೋಡೆ ಪೋದಿತ್ತು ಅವಳು ಏರ್ಲೆಜ್ಜಾಂಡ ಐಕ್ ಪಿರೇನಿ ಪೋಯಿ ನೇನು ಕಾಯಿ ಆಹ್ ಒಂದು ಕಾಯಿ ಗುರ್ತುಂಡ ನೆತ್ತ ತಿನ್ಯರ ಪುಜಿ ತಪ್ಪ ಕೂಡ ನೆಟ್ಟು ತುಲೆ ಪೆಲ ಫೈತೆ ಮೇರೆಲ್ಲ ಇಂದು ಏಪಗ್ ಬರ್ಸದಪಗ ತಿನ್ನೋಡಾತಿ ಬರ್ಸದಪಗ ತಿನ್ನನ ಶೀತ ಎಲ್ಲ ಶುರು ಆಪುಂಡೆ ಪೆಲಕಾಯಿ ಓ ಒಂಜಿ ಪರಂದುದುಂಡು ಪರಿಮಳ ಆಪುಂಡು ಎಂಕ್ ಈ ಸರ್ತಿದ ಫಸ್ಟ್ the ಪೆಲಕಾಯಿ ಪರಿಮಳ ಆಪುಂಡು ಎಂಕ್ ಹಾ ಮರಟ್ಬೋದು ನಾಡೋಡು ಹಾ ಉಲ್ಲೇರು ಏನ್ ಪಂಡಿಜೇನ ಪರಂದಿದ್ದು ಎಂಕ್ ಪರಿಮಳ ಅಡೆ ಬತ್ತುಂಡು ಮಾತ್ರ ಒಂತ ಕುರಿದುಂಡು ಅವು ಕೋಡೆ ಮುರಾನಿ ಕೊಯ್ತೋಡು ಛೇ ಮಿಸ್ ಆಂಡ್ ಹಾ ಏತ್ ಪರಿಮಳ ಆರ್ಪುಂಡು ಎನ್ನ ಮೂಂಕೊಂಜಿ ಏತ್ ಶಾರ್ಪ್ ಇಪ್ಪೊಡು ಐಕ್ ಈ ತುದ್ದ ಮೂಂಕು ಇತ್ತನೇರ್ದಾದ್ರ ಎಂಕ್ ಅಲ್ಪ ಬಣ್ಣ ಪರಿಮಳ ಆಗ್ತದೆ ಗುಜ್ಜೆ ಗುಜ್ಜೆ ಅತ್ತ ಪೆಲಕಾಯಿ ತುಲೆ ಅವು ಪರಂದುದು ಪರಂದುಂಡವು ಗುಜ್ಜೆ ಒಂಜಿ ಒಂತೆ ಕುರಿದನ್ ಆಂಡಲ ತಿನೆರ ತಿಕ್ಕುವ ಅಪ್ಪಡ ಪನ್ಕ ಹಾಂ ಅವ ಅಂತೆ ಕುರಿದನ್ ತಿನ್ನರ ಚೂರು ತಿಕ್ಕು ಮಲ್ಲೆ ಜಾಂ ಕುರಿನಲ ತಿನ್ಪೆ ಫಸ್ಟ್ ಬೆಲಕಾಯ ಐಕ್ ಹಾಂ ಬಾರ್ದಿನ ಆ ಪರಿಮಳ ಏ ಸೋಕ್ ಬರ್ಪು ಅರ್ಧ ಕೊರಿದ್ದು ಅವು ನಿಕ್ಲೆ ಮೂರನೆಟ್ಟು ದಾದನ ಇತ್ತೇನೆ ಬೆಜಕ್ ಬೆಜಕ್ರೆದ ಇಂದು ಪೂರಿ ಇಜ್ಜಿ ಶೋಕುಂಡು ಬಾರ್ಲೆ ಹಾಕುಂಡು ಯಾನ್ ಫಸ್ಟ್ ಫಸ್ಟ್ ಬೆಲಕ ಯಾನ್ ಹ್ಞೂ ಹ್ಞೂ ಅಡ್ಡೆಂಡು ಸೂಪರ್ ಉಂಡು ಬೇರೆ ಮಾತ ಬಾಯಿಗೆ ಮಾತ ನೀರು ಬಾರ ನಿಮ್ದು ಅನ್ನ ಉಂದು ಫ್ರೆಶ್ ಫ್ರೂಟ್ ಪದಂಪೋಪನೆ ಎಂಗ್ಲ ಪುಚ್ಚಿತ್ತೆ ಬರ್ಪು ಬೋಡಂಡ. ನೆರ್ದೆಡ್ಡೆ ಹಣ್ಣು ಉಳೆಜ್ ಪರಿಮಳಗೆ ನಮ್ಮ ಮರುಳಾಪ. ಪೆರಕಾಯಿ ಮೂಲೊಂದುಲ್ಲ ಪುಚ್ಚೆ ರೆಡಿ ಆತನ ಮೂಲಲ್ಲಾಡು. ಇನಿ ಪೆರಕಾಯಿ ಮೂರ್ಕ ಫಸ್ಟ್ದ ಪೆರಕಾಯಿ ಸರ್ತಿದ ತಿಂತಾನ ನೆರ್ದುಮ್ಮು. ಪುಚ್ಚೆ ಪೆಲಕಾಯಿ ಉಂಟುಂಡ. ఒక ఎక్కడ పరిమళ అన్న వారు అయింది ಗೊತ್ತುಂಡ ఎన్న లెక్క ఇదో. ಆ, ಆಸೆ ಅವడు ಕೆಲವರಿಗೆ ತೂಯಿನಟ್ಲೆ. ಆಸೆ ಅಂಡ ಈ ಕೊರ್ಪಾಣ ಮಾರಿದಿ. నీకు ಕೊರ್ಪೆ ಈ ವಿಡಿಯೋ ಅಂತನಲ್ಲ ಇತ್ತು ಅಕ್ಲೆ ತೂಯಿನಕ್ಲೆ ಕೊರ್ಪು ನಿಂಚ. Comment. ತಿಂದು ಪೋದಾಯ್ತು. ಕಮೆಂಟ್ ಇಡ್ಕೊ. ಬೋಡ ಬೋಡ ಪೆಲಕಾಯಿ ಬೋಡ. ಬಲೆ ಬಲೆ ಗಾಯ್ಸ್. ಪುಚ್ಚನ್ನ ಈ ಬುಲಿಪೆರಲ್ಲಿ ಏರ್ಲ ಇಪ್ಪುನಗ ఒక ಏರ್ಲ ವಿಡಿಯೋ ಮಂತೊಂದು ಇಪ್ಪುನ ಪೂರ ಬುಲ್ಪೆರಲ್ಲಿ ಅಂಚನ ವರ್ಪು ತೂನ ತೆಲ್ಪಿಜೇರಾ. ಈ ಪೆಲಕಾಯಿ ಮೊಬೈಲ್ ಮೂರು ವರ ಅದದ. They. ಇತ್ತರ ಮೂರ ನೆಟ್ಟೆ ಆಗ್ತದೆ. ಬೊಕ ದುಂಬೈಕ್. ಅಪ್ಪೆ ಈರ್ನ ಕಣ್ಣನಿ ಅವ್ಲೇರು. ಆರೋಡೆಗೆ ಬೋದಿಪ್ಪೋಡಾರ್ನ ಬಂಡಾರ ಪೊಂಜನಗ್ ಲಂಚ ಪನ್ಪುನಿಗೆ ಹೋಲ್ಸ ಇದ್ದೇರ ಎರೆ ಗೊತ್ತು ಪೂರ ಪೊಂಜನಕ್ಲು ಉಂಡತಾ. ಇತ್ತೆ ಮದಿಮೆ ಆದ ಒಂಜಿ 10 ವರ್ಷ ಆದಿಪ್ಪುನಕ್ಲು ಪೂರ ಓಡೆತ್ತೀರಿ ಈರ್ನ ಕಂಡನಿ ಕೇನಾಗ ಓಡೆ ಪೋತೇರ ಸಯ್ಯರೆ ಏತು ಹೊರ್ತು ಬರ್ಪೇರ ಗೊತ್ತಿಜ್ಜಿನ್. ಸೀಪೆಂಡ. ಹ್ಮ್. ಬತ್ತೀರು ಅಪ್ಪ ಏನಕ್ಕೆ ಮಕ್ಳು ಕುರ್ಲಾರಿ ನಾನು ಹತ್ತೀರಾ. ಇಜ್ಜಿ. ಅಡಿ ಬತ್ತೀರಿ. ಅವ ಆರ್ಯ ಇದು ಕತ್ತೇರಿಗ್ ಪಟ್ಟೆ ಕೊರ್ಪೇರತ ಆರು ಪಾಪ ದೊಂಬು ಕೊಡೆ ಆತೊಂದು ಇಂಕ್ಲೆಲ್ಲ ಕತ್ತೇರಿ ಉಂಡು ಬೀಡಿ ಕಟ್ಟುನಕ್ಲೆ ಏರ್ಲ ಉಲ್ಲೇರ ಕೇಂದ್ರ ಮುಲ್ಪ ಮುಲ್ಪ ಏರ್ಲ ಇಜ್ಜದತ ಪಾಪ ಅಮ್ಮ ದೊಂಬುಗು ಎಬೋ ಪಾಪ ಅಂಚಿನಕ್ಲು ಪೂರ ಆಯ್ತಾರೆ ಸಂತೆಗೆ ಹೋದಂತ ಏರುತ್ತೆ ಬೀಡಿ ಕಟ್ಟು. ಇಂತ ಬೀಡಿ ಬರೋ. ಬೆಲೆ ಉಪ್ಪುನಿ ಪೂರ ಬೆಲೆ ಉಪ್ಪುನಿ ಏ ಯಾನ ರಟ್ಟು ಬಚ್ಚಿರ್ ತಿಂದುದಾನ ನೀಕ್ ಬಂಜಾರ ಅನ್ನ ತಾ ಇತ್ತಿದ ಜೋಕುಲು ಮಾತ ತಿನ್ಪುಜೇರು ಅದು ಅಂಗಡಿ ದಾನೆ ಅವ್ರು ಪೂರ. ಪನ್ಪುನಕ್ಲು ಕಮ್ಮಿ ಇಜ್ಜಿ. ಕಮ್ಮಿ. ಅಂದ್ ಕರೆಕ್ಟ್. ಯಾನೋಲು ಇತ್ತ ಯಾನ್ ತಿನ್ಪುಜೇನ ಪೆಲಕಾಯಿ ಪೆಲಕಾಯಿ ತಿನ್ಪೆ ಒಲ್ಪ ಪೂರ ಉಂಡುದ ಒಂದು ಪೆರಂಗ್ಲಕಾಯಿ ಓಲುಂಡು ಪೆರಂಗಾಯಿ. ಅವು ತಿನ್ಪೆ ಪೆರಂಗ್ಲಕಾಯಿ ಅಲ್ಲ ತಿನ್ಪೆ. ಯಾನ್ ಪೆಲಕಾಯಿನ ತಿನ್ಪೆ ಇಜ್ಜನ್ನ ಆಸೆ. ಉಂಡೆ. ತಾವೆಜ್ಜಿನ ಅಂಗಡಿ ತಿಂಡಿಗ ನಮ್ಮ ಮುಖೇನಿ ನಾನು. ಹ್ಮ್. ಏನು ಕುಲ್ಲು ಪುಚ್ಚದ ಮಗ.